ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 24/8/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಸುಖ ಕೊರಪುನಂಚಿನ ಬಾಬನ ಮಸ್ತ್ ಮಸ್ತ್ ಪ್ರೀತಿರದ ನೆನಪು ಮಲ್ಪುಲೆ. ನೆನಪು ಮಲ್ಪಂದೆ ಪ್ರೀತಿ ಉಂಡಾಪುಜಿ. ಪ್ರಶ್ನೆ: ಬಾಬಾ ಜೋಕುಲೆಗ್ ಪ್ರತಿನಿತ್ಯಲ ನೆನಪುದ ಅಭ್ಯಾಸ ಮಲ್ಪುನ ಸೂಚನೆ ದಯ ಕೊರ್ಪೆರು. ಉತ್ತರ: ದಯಪಂಡ ನೆನಪುಡದೆ ಆತ್ಮ ಪಾವನಾಪುಂಡು. ನೆನಪುಡದೆ ಪೂರ್ಣ ಆಸ್ತಿಂದೆ ತನ್ವರು ಆತ್ಮದ ಮಾತ ಬಂಧನ ಸಮಾಪ್ತಿಯಾದ ಬಿಡ್ಪುಂಡು. ವಿಕರ್ಮರ್ದು ಮುಕ್ತ ಆದ ಬಿಡ್ಪಾರು. ಶಿಕ್ಷೆಡ್ದು ಬಿಡುಗಡೆ ಆಪರು. ಏತು ನೆನಪು ಮಲ್ಪುರ ಆತ ಖುಷಿ ಉಪ್ಪುಂಡು. ಗುರಿ ಕೈತಲ್ದ ಅನುಭವ ಆಪುಂಡು. ಏಪಲ ಸುಸ್ತಾಪುಜಿ. ಬೇಹದ್ದದ ಸುಖ ಪಡೆಪರು. ಐನದವರ ನೆನಪದ ಅಭ್ಯಾಸವನ್ನು ಖಂಡಿತ ಮಲ್ಪೊಡಾಪುಂಡು. ಗೀತೆ: ಬಾಲ್ಯದ ದಿನವನ್ನು ಮರಪೆರಬಲ್ಲಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಗುಲು ಗೀತೆದ ಸಾಲದ ಅರ್ಥಂ ತೆರಿಯೊಂದರು. ನಿಗಲಿತ ಜೀವನೊಡು ತಿಲಕನೆ ಬೇಹದ್ದದ ಬಾಬನ ಜೋಕುಲಾದುಲ್ಲರು. ಇಡೀ ಕಲ್ಪ ಲೌಕಿಕ ಬಾಬನ ಜೋಕುಲಾದಿದ್ದರು. ನಿಗಲೆ ತೆರಿದನು ಬೇಹದ್ದದ ಬಾಬರ್ದು ಎಂಕುಲು ಬೇಹದ್ದದ ಆಸ್ತಿನ ದೆತೊನೊಂದುಲ್ಲ. ಒಂಜಿ ವೇಳೆ ಬಾಬನ ಬುಡ್ದು ಬುಡಿಯರ್ಡ ಬೇಹದ್ದದ ಆಸ್ತಿ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಭಲೆ ನಿಕುಲು ತೆರಿಪವರು ಅಂಡ ಒಂತೆಡೆ ಏರ್ಲ ಖುಷಿ ಪಡೆಪುಜೆರು. ಮನುಷ್ಯರು ಕಾಸನ್ನು ಮಸ್ತ್ ಇಷ್ಟ ಮಲ್ಪೆರು. ಕಾಸು ಇಜ್ಜಂದೆ ಏರ್ಲ ಸುಖಿಯ ತುಪ್ಪೆರೆ ಸಾಧ್ಯ ಇಜ್ಜಿ. ಕಾಸುಲ ಬೋಡು, ಶಾಂತಿಲ ಬೋಡು, ನಿರೋಗಿ ಕಾಯಿಲ ಬೋಡು. ನಿಕ್ಲು ಜೋಕುಲು ತೆರಿಯುಂದರು ಪ್ರಪಂಚೊಡು ಇನಿ ಇಂಚಿನ ಉಂಡು. ಎಲ್ಲ ಎಂಚಿನ ಆಪುಂಡು. ವಿನಾಶ ಅಂತ ಎದುರುಡು ಉಂತುದುಂಡು. ಬೇತೆರ್ನ ಬುದ್ಧಿ ಇಡ್ಲ ಈ ಪಾತೆರಲು ಉಪ್ಪುಜಿ. ಒಂಜಿ ವೇಳೆ ವಿನಾಶ ಎದುರುಡು ಉಂತುದುಂಡು ಪನ್ಪುನ ಅರ್ಥ ಅಂಡಲ ಸಹ ಎಂಚಿನ ಮಲ್ಪೊಡು ಪನ್ಪುನ ಗೊತ್ತುಜ್ಜಿ. ನಿಕ್ಲು ಜೋಕುಲು ತೆರಿಯುನವರು ನಿಕ್ಲಿಗ್ ಈ ರೀತಿ ಅನಿಸುಂಡು. ಏಪ ಬೋಡಾಂಡಲ ಲಡೆಯಾದು ಒಂತೆ ಕಿಡಿ ಬತ್ತಂಡ ಯಾವು ಅಲ್ಲೋಲ ಕಲ್ಲೋಲ ಆಪುಂಡು. ಇಂದೆಟು ನಿಧಾನ ಆಪುಜಿ. ಸುರುಕ್ಲ ಸಹ ಎಲ್ಯ ಪಾತೆರು ಏತ ಮಲ್ಲ ಲಡೆಯಾದಿತ್ತು. ಜೋಕ್ಲೆ ತೆರಿತಂಡು ಪರತು ಪ್ರಪಂಚ ಸಮಾಪ್ತಿ ಆನಂದಿತ್ತಂಡ ಆಯನ ಆಯನದವರ ಇತ್ತ ಬೇಗನೆ ಬಾಬರದ ಆಸ್ತಿ ನೋಡು. ಬಾಬನ ಸದಾ ನೆನಪು ಮಲ್ತೊಂದಿತ್ತರಡ ಮಸ್ತ್ ಹರ್ಷಿತ ಆದುಪ್ಪರು. ದೇಹಾಭಿಮಾನೋಡು ಬರ್ಪುನೆದವರನೆ ಆ ಖುಷಿ ಮಾಯ ಆಪುಂಡು. ದೇಹಿ ಅಭಿಮಾನಿ ಅಪರಿಂದಿತ್ತನ ಬಾಬನು ನೆನಪು ಮಲ್ಪರು. ದೇಹಾಭಿಮಾನೋಡು ಬತ್ತರಡ ಬಾಬನ ಮರೆತು ದುಃಖಿ ಅಪರು. ಬಾಬನ ಏತು ನೆನಪು ಮಲ್ಪರು ಆತು ಬೇಹದ್ದದ ಸುಖನು ಪಡೆಪರು. ನಿಕ್ ಮಲ್ಪ ಬೈದಿನನೆ ಇಂಚಿನ ಲಕ್ಷ್ಮೀನಾರಾಯಣರಾಗಾದು. ರಾಜರಾಣಿ ಬೊಕ್ಕ ಪ್ರಜೆಕುಲ ನೌಕರ ಚಾಕರ ಅಪನೆಟ್ಟು ಮಸ್ತ್ ಅಂತರ ಉಂಡತ್ತೆ. ಇತ್ಯದ ಪುರುಷಾರ್ಥನೆ ಕಲ್ಪ ಕಲ್ಪಗಾದ ನಿಗದಿಯಾದುಂಡು. ಎಂಕುಲು ಏತು ಪುರುಷಾರ್ಥ ಮಲ್ಪ ಪನ್ಪುನ ಅಂತಿಮಡು ಸಾಕ್ಷಾತ್ಕಾರ. ಇತ್ತೆಲ ಸಹ ಬಾಬಾ ಪನ್ಪೆರು ತಮ್ಮ ಸ್ಥಿತಿನ ತೂವೊಂದು ಒಪ್ಪುಲೆ. ವಾ ಮಧುರಾತಿ ಮಧುರ ಬಾಬಾರ್ದು ಸ್ವರ್ಗದ ಆಸ್ತಿ ತಿಕ್ಕೊಂಡು ಅರೇನು ಎಂಕುಲು ಏತು ನೆನಪು ಮಲ್ಪ. ನಿಗ್ಲ ಮಾತಲ ನೆನಪುದ ಮಿತ್ತು ಆಧಾರಿತವಾದುಂಡು. ಏತು ನೆನಪು ಮಲ್ಪರೋ ಆತು ಸುಖಿಲ ಒಪ್ಪುಂಡು, ಆತು ಖುಷಿಲ ಒಪ್ಪುಂಡು. ಎಂಗ್ಲಿತೆ ಎದುರುಡು ಬತ್ತದು ಮುಟ್ಟುದ ಪನ್ಪುನವು ತೆರಿಯುನವರು. ಕೆಲವರು ಗುರಿ ನಾನೇತು ದೂರ ಉಂಡು ಪಂದು ಕಣದು ಸುಸ್ತಾದ ಬಿಡುತ್ತೇವೆ. ಮುಟ್ಟುನಗನೆ ಪರಿಶ್ರಮಲ ಸಫಲ ಹಾಕೊಂಡು ಏರಿಗೆ ಭಗವಂತ ಬಂದು ಕನ್ನಡ ಹಾಕೊಂಡು ಪನ್ಪುನವು ಪ್ರಪಂಚದಾಗಲಿ ಗೊತ್ತಿಚ್ಚು. ಹೇ ಭಗವಂತ ಬಂದು ಪನ್ಪೇರು ಕೂಡ ಕಲ್ಲು ಮುಳ್ಳು ಡುಲ್ಲಿರಂದು ಪನ್ಪೇರು. ನಿಕುಲಿತ್ತೆ ತೆರಿಯುನವರು ಇಂಕುಲು ಬಾಬನ ಜೋಕುಲಾದ ಬಿಡ್ತಾ. ಇದು ಬಾಬನ ಮತದ ಅನುಸಾರ ನಡಪಡಾಪುಂಡು. ಭಲೆ ವಿದೇಶಡು ಪುಲೆ ಅಲ್ಪ ಎತ್ತನಲು ಸಹ ಕೇವಲ ಬಾಬನ ನೆನಪು ಮಲ್ಪಡಾಪುಂಡು. ನಿಕ್ಲೆ ಶ್ರೀಮತ ಅಂತೂ ತಿಕ್ಕದಂಡು. ಬಾಬನ ನೆನಪದ ವಿನಃ ಆತ್ಮ ತಮೋ ಪ್ರಧಾನ ಹಿಡಿದು ಸತ್ವ ಪ್ರಧಾನ ಇರ ಸಾಧ್ಯ ಇಜ್ಜಿ. ಬಾಬಾ ಎಂಕುಲು ಇರೆಡ್ದು ಪೂರ್ಣ ಆಸ್ತಿಯಿಂದ ತನು ಇಂಚ ಎಂಕುಲ ಬಾಬಾ ಪಂಡ ಬ್ರಹ್ಮ ಬಾ ಆಸ್ತಿಯಿಂದ ತನ್ನೋರು ಅಂಚೆನೆ ಎಂಕುಲ ಸಹ ಪುರುಷಾರ್ಥ ಮಲ್ತದು ಅರ್ನ ಸಿಂಹಾಸನದ ಮಿತ್ತು ಅವಶ್ಯವಾದ ಕೊಲ್ಲುವ. ಮೊಮ್ಮ ಬಾಬಾ ರಾಜರಾಜೇಶ್ವರಿ ರಾಜರಾಜೇಶ್ವರಿ ಆಗ್ಬೇಕು. ಐದವರ ಎಂಕುಲ ಅಪ್ಪ ಬಂದು ಪನ್ಪರು. ಪರೀಕ್ಷೆ ಅಂತ ಮಾತೆರಗಳು ಒಂಜಿ ಆದುಂಡು. ನಿಗ್ಲೆ ಮಸ್ತ್ ಒಂತೆನೆ ಕಲ್ಪ ಓಡಾಪುಂಡು. ಕೇವಲ ಬಾಬನ ನೆನಪು ಮಲ್ಪುಲೆ. ಇಂದೆಕ್ ಸಹಜ ರಾಜಯೋಗ ಬಲ ಬಂದು ಪನೊಡಾಪುಂಡು. ನಿಗ್ಲು ತೆರಿಯುನವರು ಯೋಗರದು ಮಸ್ತ್ ಬಲ ತಿಕ್ಕೊಂಡು. ಎಂಕುಲು ಓವಿ ವಿಕರ್ಮ ಮಲ್ತಡ ಮಸ್ತ್ ಶಿಕ್ಷಣ ಅನುಭವಿಸುವ ಪದವಿ ಭ್ರಷ್ಟಾದ ಬಿಡ್ಪರು. ನೆನಪುಡೆ ಮಾಯ ವಿಜ್ಞಾನ ಪಾಡುಂಡು. ನಿಗುಲು ತೆರಿಯೊಂದಾರು ಎಂಕುಲಿತ್ತ ಪಾವನ ಪ್ರಪಂಚಕ್ಕೆ ಪೋಂದುಲ್ಲ. ಏರು ಬ್ರಾಹ್ಮಣ ಆಪಿರು ಅಕುಲೆ ನಿಮಿತ್ತ ಆಪಿರು. ಬ್ರಹ್ಮ ಮುಖವಂಶದಲ್ಲಿ ಬ್ರಾಹ್ಮಣ ಒಂದಿನ ವಿನಃ ನಿಕುಲು ಬಾಬರದ ಆಸ್ತಿಯಿಂದ ತಂದ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ಜೋಕ್ಲಿನ ಆಸ್ತಿ ಕೊರ್ರೆ ಖಾತೆ ರಚನೆ ಮಲ್ಪಿರು. ಎಂಕುಲಂತೂ ಶಿವ ಬಾಬನ ಜೋಕ್ಲಾದ ಬಿಡ್ತಾ. ಆರು ಹೊಸ ಸೃಷ್ಟಿನ ರಚನೆ ಮಲ್ಪುನ ಜೋಕ್ಲಿಗೆ ಆಸ್ತಿನ ಕೊರ್ರೆಗಾತು. ಶರೀರಧಾರಿಗಳಿಗೆ ಆಸ್ತಿಯನ್ನು ಕೊರ್ಪೇರು ಆತ್ಮಲಂತೂ ಮಿತ್ತೊಪ್ಪೇರು ಅಲ್ಪ ಆಸ್ತಿ ಅತ್ತಂಡ ಪ್ರಾಲಬ್ಧದ ಪಾತಿರೊಪ್ಪುಜಿ ನಿಗುಳಿತ ಪುರುಷಾರ್ಥ ಮಲ್ತದ ಪ್ರಾಲಬ್ಧನ ಪಡೆಯುವುದಿಲ್ಲರು ಇದು ಪ್ರಪಂಚದಾಗಲಿ ಗೊತ್ತಿಚ್ಚಿತ್ತೆ ಸಮಯ ಕೈತಲ ಒಂದು ಪೋನುಂಡು ಒಂಜಿ ವೇಳೆ ಇಂಚಿನಕ್ಲು ಎಂಕ್ಲೆನ್ ಈ ರೀತಿ ಮಲ್ತರ್ಡ ಎಂಕ್ಲು ಒರಾನೆ ಎಂಕ್ಲೆನು ದೆತ್ತು ಬುಡ್ಪ ಬಂದು ಸೂಚನೆ ಕೊರೊಂದು ದೆಪ್ಪುನಂಚಿನ ತಾಯಿ ಅವನೊಂದು ಬಾಬನ ಏರು ಪಕ್ಕಡೆ ದೀವನು ಸಾರಿ ಬಾಂಬುನು ಪೊಕ್ಕಡೆ ಏರ್ಲ ದೀವನು ಮಸ್ತ್ ತಯಾರು ನಡತದುಂಡು. ಬ್ರಿಟಿಷ್ ಸರ್ಕಾರದ ಸಮಯಡು ಪಾಕಿಸ್ತಾನ ಹಿಂದೂಸ್ತಾನ ಇತ್ತಂಡೆ ಯಾದವ್ರನ್ನ ಲಡಾಯಿಯನ್ನು ಬಂದು ಬರೆಯುತ್ತಂಡು ಪಾಂಡವರು ಬೊಕ್ಕ ಕೌರವರನ್ನ ಲಡಾಯಿ ಅದಿಚ್ಚಂಡು ಯಾದವರು ಲಡೈ ಮಲ್ತೊಂದಿತ್ತೆರು ಬಾಂಬುಲ ತಯಾರಾದುಂಡು. ಇತ್ತೆ ಬಾಬಾ ಈ ಎಂಕ್ಲೆಗ್ ಆದೇಶ ಕೊರ್ಪೆರು ಜೋಕ್ಲೆ ಏನ ನೊರಿಯ ನೆನಪು ಮಲ್ಪುಲೆ ಇಜ್ಜಂದಿತ್ತನ ಅಂತಿಮಡ ಮಸ್ತ್ ಗುಲಿಪಡಾಪುಂಡು. ಪರೀಕ್ಷೆಡ್ ಅನುತ್ತೀರ್ಣ ಎರಡ ಕೋಪಡು ಪೋದು ಮುರ್ಕುದು ಸೈಪೆರು ಅಲ್ಪ ಕೋಪದ ಪಾತ್ರತ್ತು ಅಂತಿಮ ನಿಕಲಿಗೆ ಮಸ್ತ್ ಸಾಕ್ಷಾತ್ಕಾರ ಆಪುಂಡು. ಎಂಗುಲು ಎಂಚೆಂಚಿನ ಅಪ್ಪ ಪನ್ಪಲ ಸಹ ಅರ್ಥ ಅದು ಬಿಡ್ಕೊಂಡು ಪುರುಷಾರ್ಥ ಮಲ್ಪುನನೇ ಬಾಬನ ಕರ್ತವ್ಯ ಆದುಂಡು. ಬಾಬಾ ತೆರಿಪೇರು ಜೋಕ್ಲೆ ಕರ್ಮ ಮಲ್ತೊಂದು ನೆನಪು ಮಲ್ಪುನೇನು ಮರೆತು ಹೋಗದು ಅತ್ತನ ಬುಡುಪುನ ದಿಕ್ಕುಜಿ ಪಂದಿತ್ತಂಡ ಸಮಯ ತೆಗೆದುಕೊಳ್ದು ಬಾಬನ ನೆನಪು ಮಲ್ಪಲೆ ಒರಿ ಕೊರಿ ನಿಕಲು ಮಿಲನ ಮಲ್ಪರಂದಿತ್ತಂಡಲ ಸಹ ಈ ಪ್ರಯತ್ನ ಮಲ್ಪಲೆ ಎಂಗುಲು ಬಾಬನ ನೆನಪು ಮಲ್ಪಡು ಮಾತ್ರಲ ಸೇರಿದು ಕುಲ್ಲುನಗ ಎಡ್ಡೆ ನೆನಪು ಮಲ್ಪಲೆ ಸಂಘಟನೆದ ಸಹಯೋಗ ತಿಕ್ಕೊಂಡು ಮೂಲ ಪಾತೆರಾದನು ಬಾಬನ ನೆನಪು ಮಲ್ಪುನವು ಮುಲ್ಪ ಬರ್ಪುನ ಅಂಡಲ ಬಲೆ ಅತ್ತನ್ನ ಬರಂದಿತ್ತನ್ನಲ ಸಹ ಬಾಬನ ನೆನಪು ಮಲ್ತೊಂದುಪ್ಪಲೆ ಎಂಚ ಎರಾಂಡಲ ವಿದೇಶಕ್ಕೆ ಪೋಪಿರಂದಿತ್ತನ್ನ ಅಕಲು ಆತ ದೂರೊಡ್ದು ಬರ್ರೆಗ್ ಆಪುಜಿ ಅಲ್ಪಲ ಸಹ ಕೇವಲ ಒಂಜಿ ಪಾತ್ರ ನೆನಪುದಿಲ್ಲ. ಬಾಬನ ನೆನಪುರದೆ ನಿಕಲು ತಮ್ಮ ಪ್ರಧಾನ ಸತೋ ಪ್ರಧಾನ ಆಪರು. ಬಾಬಾ ತೆರಿಪೇರು ಒಂಜಿ ಪಾತ್ರ ನೆನಪುದಿ ಒನ್ಲೆ ಬಾಬನ ನೆನಪು ಮಲ್ಪಲೆ ಬಾಬಾ ತೆರಿಪೇರು ಮನ್ಮನಾಭವ ಏನ ನೆನಪು ಮಲ್ತರಡು ವಿಶ್ವದ ಮಾಲೀಕ ಆಪರು. ಮೂಲ ಪಾತ್ರ ನೆನಪುದಾದುಂಡು ಒಲ್ಪಲ ಪೋಪನ ಅವಶ್ಯಕತೆ ಇಚ್ಚಿ ಇಲ್ಲಲುಪ್ಪಲೆ ಕೇವಲ ಬಾಬನ ನೆನಪು ಅಂತಂದುಪ್ಪಲೆ ಪವಿತ್ರ ಒಂದೆತ್ತಂಡ ನೆನಪು ಮಲ್ಪರೆ ಆಪುಜಿ ಮಾತೆರ್ಲ ಬತ್ತು ತರಗತಿಲಿ ಓದುವ ಬಂದತ್ತು ಮಂತ್ರೊಂದಕ್ಕ ಭಲೆ ಒಲ್ಪನೆ ಪೋದು ಓದಲಿ ಸತೋಪ್ರಧಾನಪ್ಪನ ಮಾರ್ಗವನ್ನು ಬಾಬಾ ತಿರುಪದಿರು ವಾಸ್ತವಡು ಸೇವಾ ಕೇಂದ್ರಕ್ಕೆ ಬರ್ಪುನಿರ್ದವರ ಹೊಸ ಹೊಸ ವಿಚಾರವನ್ನು ಕೇಳೊಂದು ಒಂಜಿ ವೇಳೆ ಓವೆ ಕಾರಣದ ಬರ್ರೆ ಆವಂದ ಇತ್ತಂಡ ಉದಾಹರಣೆಗೆ ಬರ್ಸ ಬರ್ಪುಂಡ ಕರ್ಪಿ ಆಪುಂಡು ಏರ್ಲ ಪಿರಗೆ ಬರೆ ಸಾಧ್ಯ ಆವಂದ ಇಪ್ಪನಾಗ ಎಂಚಿನ ಮಲ್ಪರು ಐನೂರು ಬಾಬಾ ತಿರಿಪೇರು ಮಲ್ಲೆಚ್ಚಿ ಒಲ್ಪೆತ್ತಿನ ಸಹನಿಕలు ನೆನಪುಡುಪುಲಿ ನಡತೊಂದು ತಿರುಗೊಂದು ನೆನಪುಡುಪುಲಿ ಬೇತಾಕ್ಲಿಗೆ ನೆನಪನ್ನಿ ಬಾಬನ ನೆನಪು ಮಲ್ಪನಿರ್ದವರ ವಿಕರ್ಮುಲು ವಿನಾಶ ಬೊಕ್ಕ ದೇವತೆ ಅದು ಬಿಡುಪರು ರಡ್ಡೆ ಅಕ್ಷರಲೊಂದು ಬಾಬಾ ಪನ್ಪೇರು ಜೋಕ್ಲೆ ಬಾಲ್ಯನು ಮರಪರ್ಚಿ ಒಂಜಿ ವೇಳೆ ಬಾಬನ ಮರತರಡ ಇನಿ ತಿಳಿಪರೆಲ್ಲ ಬುಲಿಪಡಾಪನು ಬಾಬಡದ ಪೂರ್ಣ ಆಸ್ತಿಯಿಂದ ನೋಡಾಪನು ಸೊರಗಡಂತು ಪೋಪ ಅತ್ತೆ ಐದವರ ಅದೃಷ್ಟಡು ಇಂಚಿನೊಂಡು ಅವು ಅಪುನು ಬಂದು ಮಸ್ತ್ ಜನ ಪನ್ಪೇರು I Kerala ಪುರುಷಾರ್ಥ ಮಲ್ಪುನವು ಬಂದು ಪನ್ಪುಚೇರು ಮನುಷ್ಯರು ಶ್ರೇಷ್ಠ ಪದವಿಯನ್ನು ಪಡೆಯರಗಾದೆ ಪುರುಷಾರ್ಥ ಮಲ್ಪರು ಈತ ಬಾಬನ ಕೈತಲ್ ಶ್ರೇಷ್ಠ ಪದವಿ ತಿಕ್ಕೊಂಡು ಐದವರ ದ್ಯಾಗಿ ಜೋಕ್ಲಟ್ಟಿಗೆ ಮಲ್ಪರು ಶಾಲೆಡ್ ಏರು ಓದುಜರು ಅಕುಲ ವಿದ್ಯಾವಂತರನ್ನ ಎದುರುಡ ತರೆ ಬಗ್ಗವಡಾಪುನು ಪಂಡ ಅಕಲು ವಿದ್ಯಾವಂತರನ್ನ ಎದುರುಡ ತರೆ ಬಗ್ಗವಡಾಪುನು ಬಾಬನ ಪೂರ್ಣ ನೆನಪು ಮಲ್ಪಂದಿತ್ತಂಡ ಪೋದು ಪ್ರಜೆಕ್ಲೆಗ್ಲ ನೌಕರ ಶಾಕರ ಇಂದೆಟ್ಟೆ ಖುಷಿಯಾದ ಬುಡ ಬರಲಿ ಐನಡ್ದವರ ಬಾಬಾ ತಿರಿಪೇರು ಮಧುರಾತಿ ಮಧುರ ಚೋಕುಲು ಎದುರುಡು ರಿಫ್ರೆಶ್ ಆದ ಪೋಪರು ಕೆಲವರು ಬಂಧನಡೊಲ್ಲೇರು ಅಕಲು ಇಲ್ಲಲ್ ಕುಲ್ದೆ ನೆನಪು ಅಂತಂದು ಪುಲೆ ಮಲ್ಲೆಚ್ಚಿ ನಿಕ್ಲೆಗ್ ಏತೊಂಜಿ ಸಹಜವ ತೆರಿಪವೆ ಮೃತ್ಯು ಎದುರುಡು ಉಂತುಂಡು ಆಕಸ್ಮಿಕವಾದ ಲಡೈ ಶುರುವಾದ ಬುಡುಪು ಒಂತೆ ಗಡಿಬಿಡಿ ಮಲ್ತಂಡಲ ಸಹ ಎಂಕುಲು ಈ ರೀತಿ ಮಲ್ತು ಬುಡುಪ ಪಂದ ಓರಿ ನನೊರೆ ಪನ್ಪೇರು ಸುರುಕೆ ಪಂದು ಬುಡುಪೇರು ಬಾಬುದ ಗರ್ವ ಮಸ್ತುಂಡು. ಬಾಬಾ ತೆರಿಪೇರು ಜೋಕ್ಲೆ ಬಹುಸ ಯೋಗ ಬಲೊಡ್ದು ನಲ್ಲ ಆತ ತೀಕ್ಷ್ಣವಾದಿಚ್ಚಿ ಐನರ್ದವರ ಪುರುಷಾರ್ಥకు ಸುರುಕೆ ಲಡೈ ಆಪುಲೆಕಾಯರಬಲ್ಲಿ ಅనే ಡ್ರಾಮನ್ ಸರ್ ಈ ರೀತಿ ಆಪ್ನಾನೇ ಇಚ್ಚಿ ದೇಪಂಡ ಜೋಕ್ಲು ಪೂರ್ಣ ಆಸ್ತಿ ತಂದು ಇಚ್ಚಿರು ಐನರ್ದವರ ನಿಶ್ಚಯ ಆಪುನು. ಒಂಚು ವೇಳೆ ಲಡೈ ಆಯರ್ಲಾವು ಆಂಡಲ ಸಹ ಒಂತೆ ನಡತದು ಕೂಡ ಉಂತದು ಹೋಗುಂಡು ದೇಪಂಡ ಇತ್ತೆ ನಲ್ಲ ರಾಜ್ಯದ ಸ್ಥಾಪನೆ ಆದಿಚ್ಚಿ ಸಮಯ ಬೋಡಾಪುಂಡು ಪುರುಷಾರ್ಥ ಮಲ್ತೊಂದು ವಾ ಸಮಯದ ಇಂಚಿನ ಬೋಡಾಂಡಲ ಆಪುನ ಸಾಧ್ಯತೆ ಉಂಡು. ವಿಮಾನ ಬೋರು ರೈಲು ಗಾಡಿ ಬೋರು ಸಾವು ಏತು ಸಹಜವಾದ ಭೂಮಿಲ ಸಹ ಗದ್ದೊಂದೊಪ್ಪುಂಡು ಮಹಾತೆರದಲ ಹೆಚ್ಚ ಕೆಲಸನು ಭೂಕಂಪ ಮಲ್ಪಡ ಅನ ವಿನಾಶಾಪನ ಸುರುಕೆ ನಿಕ್ಲು ಬಾಬಾರ್ದು ಪೂರ್ಣ ಆಸ್ತಿಯಿಂದ ನೋಡಾಪುಂಡು ಐನರ್ದವರ ಮಸ್ತ್ ಪ್ರೀತಿರ್ದು ಬಾಬನ ನೆನಪು ಮಲ್ಪಡ ಬಾಬಾ ತಮ್ಮ ವಿನಃ ಬೇತೇರ್ಲ ಎನ್ನಾಕ್ಲು ಇಜ್ಜೆರು ಇಂಚ ಕೇವಲ ಬಾಬನ ನೆನಪು ಅಂತಂದುಪ್ಪುಲೆ ಏತು ಸಹಜ ರೀತಿಯದು ಎಲ್ಲೆಲ್ಲೇ ಜೋಕ್ಲೆ ತೆರಿಪೋಲೆಕ ತೆರಿಪೋರು ಜೋಕ್ಲೆ ಬೊಕ್ಕ ಕಷ್ಟ ಬರ್ಪುಚೆರು ಕೇವಲ ನೆನಪು ಮಲ್ಪುಲೆ ಬೊಕ್ಕ ಕಾಮಚಿತ್ತೆತ ಮಿತ್ತ್ ಕುಳ್ಳುದು ನಿಕುಲು ಪೊತ್ತುದು ಪೋಗ್ತಾರೆ. ಇತ್ತೆ ಜ್ಞಾನ ಚಿತ್ತೆತ ಮಿತ್ತ್ ಕುಳ್ಳುದು ಪವಿತ್ರಾಲೆ. ತಮ್ಮ ಉದ್ದೇಶದಾದ ಪಂಡ ನಿಕುಲೊಟ್ಟಿಗೆ ಏರಾಂಡಲ ಕೇನುವೆರು ಅಪಗ ತೆರಿಪಲೆ. ಏರು ಮಾತೆನಲ ಅಪ್ಪ ಆದುಲ್ಲೇರೋ ಆರು ತೆರಿಪೊಂದುಲ್ಲೇರು. ಎನ ನೋರಿಯನ ನೆನಪು ಮಲ್ತರಡ ನಿಕುಲ ವಿಕರ್ಮಲು ವಿನಾಶ. ಬೊಕ್ಕ ನಿಕುಲು ತಮೋ ಪ್ರಧಾನರಿದ ಸತೋ ಪ್ರಧಾನ ಆಪರು. ಸರ್ವೇರ್ನ ಸದ್ಗತಿದಾತ ಉರಿಯ ಪಾಪ ಆದುಲ್ಲೇರು. ಇತ್ತೆ ಬಾಪ ತೆರಿಪೆಯವರು ಕೇವಲ ಎನ್ನ ನೆನಪು ಮಲ್ತರಡ ಪಾಪ ಕಳೆ ಉಂಡು. ಈತ ಸಂದೇಶನಂತ ಕೊರ್ಪರತೆ. ಸ್ವಯಂ ನೆನಪು ಮಲ್ಪನಾಗನೆ ಬೇತಕ್ಲೆರ್ದಲ ನೆನಪು ಮಲ್ಪೆರೆ ಸಾಧ್ಯ. ಬೇತಕ್ಲೆಗ್ಲ ರುಚಿ ಇರ್ದಿತ್ತು ಪನ್ಪರು ಇಜ್ಜಂದಿತ್ತಂಡ ಅವು ಅಂತರಾಳರ್ದು ಉಪ್ಪಿದ ರುಚಿ. ಬಾಬಾ ತೆರಿಪೆಯರು ಒಲ್ಪಾಂಡಲ ಉಪ್ಪುಲೆ ಏತು ಸಾಧ್ಯವನೋ ಕೇವಲ ನಾನು ನೆನಪು ಮಲ್ಪುಲೆ. ಭಲೆ ಆಹಾರ ಪಾನೀಯದ ವಿಷಯಡು ಒಂತೆ ಕಷ್ಟ ಅವು. ಅಂಡ ಇಲ್ಲಲೆ ಎಪ್ಪುಲೆ ಇಲ್ಲಲಿದ್ದು ಬಾಬನು ನೆನಪು ಮಲ್ಪುಲೆ. ಏರು ತಿಕ್ಕಂಡಲ ಅಕ್ಲೆಗ್ ಇಂದೇ ಶಿಕ್ಷಣ ಕೊರ್ಲೆ ಸಾವು ಎದುರ್ಕೊಂತುದು. ಬಾಬಾ ಪನ್ಪೆರು ನಿಕುಲು ಮಾತೆಲ್ಲ ತಮ ಪ್ರಧಾನ ಪತಿತಾದ ಬರ್ತಾರೆ. ಇತ್ತೆ ಏನ ನೆನಪು ಮಲ್ಪುಲೆ ಬೊಕ್ಕ ಪವಿತ್ರಾಲೆ ಆತ್ಮನೇ ಪತಿತಾದುಂಡು. ಸತ್ಯೊಗಟ್ಟು ಪಾವನ ಆತ್ಮ ಪೇರು ಬಾಬನ ನೆನಪುರದೆ ಆತ್ಮ ಪಾವನ ಆಪಡು ಬೊಕ್ಕ ಓವೆ ಉಪಾಯ ಇಜ್ಜಿ. ಈ ಸಂದೇಶನ ಮಾತೆರೆಗ್ಲ ಕೊರೊಂದು ಪೋಲೆ ಅಪಗ ಮಾಸ್ತಿ ಅಂತ ಕಲ್ಯಾಣ ಮಲ್ಪರು ಬೊಕ್ಕ ಒವ್ವೆ ಕಷ್ಟನು ಕೊರ್ಪುಜೆರು. ಇತ್ತೆ ಪುರುಷೋತ್ತಮ ಮಾಸ ಆತೊಂದು ಪೋದು ಮಾತೆರೆಗ್ಲ ತೆರಿಪಲೆ ಮಾತೆರ್ದಲ ಪುರುಷೋತ್ತಮರು ಏರು ಅಂದು. ಸತ್ಯುಗದ ಆದಿಡಿ ಲಕ್ಷ್ಮೀನಾರಾಯಣರು ಪುರುಷೋತ್ತಮ ಆದಿತ್ಯರು ಮೊಕ್ಲೇನು ಈತ ಪುರುಷೋತ್ತಮಾದ ಮಲ್ಪನಕ್ಲು ಪಂಡ ಸ್ವರ್ಗದ ಸ್ಥಾಪನೆ ಮಲ್ಪನಾರು ಬಾಬಾದುಲ್ಲೇರು. ಮಾತ ಆತ್ಮನು ಪಾವನ ಮಲ್ಪನಾರು ಪತಿತ ಪಾವನ ಭಾವನೆ ಆದುಲ್ಲೇರು. ಮಾತೆರ್ದಲ ಉತ್ತಮೆರದಲ ಉತ್ತಮ ಪುರುಷಾದ ಮಲ್ಪನಕುಲು ಭಾವನೆ ಆದುಲ್ಲೇರು. ಏರು ಪೂಜ್ಯ ಆದುಲ್ಲೇರು ಅಕ್ಲೆ ಐದು ಬೊಕ್ಕ ಪೂಜಾರಿ ಆದುಲ್ಲೇರು. ರಾವಣ ರಾಜ್ಯಡು ಎಂಕ್ಲು ಪೂಜಾರಿ ಆದುಪ್ಪ, ರಾಮರಾಜ್ಯಡು ಪೂಜ್ಯ ಆದುಪ್ಪ. ಇತ ರಾವಣ ರಾಜ್ಯದ ಅಂತ್ಯ ಆದುಂಡು ಎಂಕ್ಲು ಪೂಜಾರಿ ಇದ್ದು ಕೂಡ ಪೂಜ್ಯಾಪ. ಬಾಬನು ನೆನಪು ಮಲ್ಪನ ಮಾರ್ಗನು ಬೇತಕ್ಲೆಗ್ಲ ತಿರಿಪೋಡಾಪುನು. ವೃದ್ಧರ ಸಹ ಈ ಸೇವೆ ಮಲ್ಪಡು ಮಿತ್ರ ಸಂಬಂಧಿಲೆಗಳ ಸಹ ಬಾಬನ ಪರಿಚಯ ಕೊರಲೆ. ಈ ರೀತಿ ತೆರಿಪಲೆ ಶಿವ ಬಾಬ ಪನ್ಪೇರು ಎನ ನೊರಿಯ ನೆನಪು ಮಲ್ತರಡ ನಿಕ್ಲು ಸ್ವರ್ಗದ ಮಾಲಿಕಾಪರು. ನಿರಾಕಾರ ಶಿವ ಬಾಬಾ ಸರ್ವೀರ್ನ ಸದ್ಗತಿದಾತ ಆದುಲ್ಲೇರು ಮಾತ ಆತ್ಮಗೂ ತೆರಿಪವರು. ಏನ ನೆನಪು ಮಲ್ಪುಲೆ ಬೊಕ್ಕ ಸತೋ ಪ್ರಧಾನ ಅಪರು ಇನ್ನೇನು ತೆರಿಪವನು ಸಹಜತೆ. ವೃದ್ಧರ್ಲ ಸಹ ಈ ಸರ್ವಿಸ್ ಮಲ್ಪೊಲಿ ಮೂಲ ಪಾತ್ರಣ ಇದು ಅದೊಂದು ಒಲ್ಪನೆ ಮದುಮೆ ಮುಂಜಿಲೆಗೆ ಪೋಪರಂದಿತ್ತಂಡ ಕೆಬಿಟ್ಟು ಈ ಪಾತ್ರನ ತೆರಿಪಲೆ. ಗೀತೆದ ಭಗವಂತೆ ಪನ್ಪಿರು ಏನ ನೆನಪು ಮಲ್ಪುಲೆ ಬಂದು ಈ ಪಾತ್ರನು ಮಾತ್ರಲು ಇಷ್ಟ ಮಲ್ಪಿರು ಹೆಚ್ಚಾದ ಪನ್ಪುನ ಅವಶ್ಯಕತೆ ಹೆಚ್ಚು. ಕೇವಲ ಬಾಬನ ಸಂದೇಶವನ್ನು ಕೊರಡಾಪುಂಡು ಏನ ನೆನಪು ಮಲ್ಪುಲೆ ಬಂದು ಬಾಬಾ ಪನ್ಪಿರು. ಎಡ್ಡೆ ವಿಷಯ ಭಗವಂತೆ ಪ್ರೇರಣೆ ಕೊರ್ಪಿರಂದೇ ತೆರೆಯಲೆ. ಸ್ವಪ್ನೋಡು ಸಾಕ್ಷಾತ್ಕಾರ ಆಪುಂಡು ಅತ್ತಂಡ ಸದ್ದುಕೆ ಎಂದು ಬರ್ಕೊಂಡು ಬಾಬಾ ತೆರಿಪರು ನಾನು ನೆನಪು ಮಲ್ತಡ ಸತ್ವವ್ರತನಾದ ಬುಡ್ಪರು. ನಿಕುಲು ಕೇವಲ ಇಂದೇ ಚಿಂತನೆ ಮಲ್ತಂದಪ್ಪುಲೆ ಇಂದಿರ್ದು ಧೋನಿ ಪಾರಾಪುಂಡು. ಎಂಗ್ಲು ಪ್ರತ್ಯಕ್ಷಡು ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲ ಬೊಕ್ಕ ಬಾಬರದ 25 ಜನ್ಮದ ಆಸ್ತಿ ಅಂತ ತಗೊಂಡಿಲ್ಲ. ಐರ್ದವರ ಖುಷಿ ಪಡತ್ತೆ. ಬಾಬನ ಮನಪ್ರಣದವರನೇ ಕಷ್ಟ ಆಪುಂಡು. ಏನ ನೆನಪು ಮಲ್ಪುಲೆ ಬಂದು ಬಾಬಾ ಏತು ಸಹಜ ತಿರುಪರು. ಇಂದೆರ್ದು ಮಕ್ಕಳಿಗೆ ಗೆಡ್ಡೆ ಮಾರ್ಗ ತಿಕ್ಕದನ ಬಂದು ಮಾತೆಲ್ಲ ತೆರಿವು ನೀರು. ಈ ಮಾರ್ಗನು ಏಪಲ ಏರ್ಲ ತೆರಿಪೇರೆ ಸಾಧ್ಯ ಹೆಚ್ಚು. ದುಂಬು ಇಂಚಿನ ಸಮಯ ಬರ್ಕೊಂಡು ನಿಕಲು ಇಲ್ಲ ಅಲ್ದು ಬಿದರ್ದು ಬರ್ರೇಗು ಸಾಧ್ಯ ಆದ ಪೂಜಿ. ಬಾಬನ ನೆನಪು ಮಲ್ತೊಂದು ಮಲ್ತೊಂದು ಶರ ಬಿಡ್ಪಾರು. ಅಂತ್ಯಕಾಲುಡು ಏರು ಶಿವ ಬಾಬನ ಸ್ಮರಣೆ ಮಲ್ಪೇರು ಅಂಚಿನಕಲು ಲಕ್ಷ್ಮೀನಾರಾಯಣ ರಾಜ್ಯದ ಬರ್ಪೇರು. ಕುಡ ಕುಡ ರಾಜ್ಯ ಪದವಿని ಪಡೆಪೇರು. ಐನದವರ ಕೇವಲ ಬಾಬನನ್ನು ಪ್ರೀತಿ ನೆನಪು ಮಲ್ಪರು. ನೆನಪು ಮಲ್ಪಂದೆ ಇಂಚ ಪ್ರೀತಿ ಮಲ್ಪರು ಸುಖ ತಿಕ್ಕುಂಡು. ಐನದವರನೆ ನೆನಪು ಮಲ್ಪಡಾಪನತ್ತೆ ದುಃಖ ಕೊರ್ಪುನಕ್ಲೆ ನೆನಪು ಮಲ್ಪಡಾಪುಜಿ. ಬಾಬಾ ಪನ್ಪೇರು ಯಾನು ನಿಕ್ಲೇನು ಸ್ವರ್ಗದ ಮಾಲಿಕಾದ ಮಲ್ಪೇರು. ಐನದವರ ಏನನ್ನ ನೆನಪು ಮಲ್ಪಲೆ ಬಾಬನ ಮತಲೆಕ್ಕ ನಡಪಡತ್ತೆ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತದನ ನೆನಪು ಪ್ರೀತಿ ಒಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿದ್ಯೆಡ್ ಏಪಲ ಜೋಕ್ಲಟಿಗೆ ಮಲ್ಪೆರಬಲ್ಲಿ ಲಡೈಗೆ ಸುರುಕ್ಕೆ ಬಾಬಾರದು ಪೂರ್ಣ ಆಸ್ತಿನ ಪಡೆಯುವುದಾಪುಂಡು. ರಡ್ಡು ಶ್ರೀಮಂತಲಕ ಬಾಬಾನ ಮಸ್ತ್ ಪ್ರೀತಿ ನೆನಪು ಮಲ್ಪಡಾಪುಂಡು. ವರದಾನ ಸಂಕಲ್ಪ ವೃತ್ತಿ ಬೊಕ್ಕ ಸ್ಮೃತಿರ್ದು ವ್ಯರ್ಥವನ್ನು ಸಮಾಪ್ತಿ ಮಲ್ಪನಂಚಿನ ಸತ್ಯ ಬ್ರಾಹ್ಮಣ ಸಂಪೂರ್ಣ ಪವಿತ್ರ ಭಾವ. ತಮ್ಮ ಸಂಕಲ್ಪ ವೃತ್ತಿ ಬೊಕ್ಕ ಸ್ಮೃತಿನ ಪರಿಶೀಲನೆ ಮಂತೊಲ್ಲ ಇಂದೆಟ್ಟು ಐಟ್ ಇಂಚ ಅಂತೂ ಆ ಪೂಜ್ಯತೆ ಎಂಚನೋ ತಪ್ಪಾದ ಬುಂಡು ಪಶ್ಚಾತ್ತಾಪ ಮಲ್ಪಡಾಂಡು ಕ್ಷಮೆ ಯಚನೆ ಮಲ್ತೆ ಮುಕ್ತಾಯೆ ಪನ್ಪುನಂಚ ಆಪುಜತ್ತೆ. ಏರೇತಾಂಡಲ ಕ್ಷಮೆ ಕೇನೊಲಿ. ಆಂಡ ಪಾಪ ಅತ್ತಂಡ ವ್ಯರ್ಥ ಕರ್ಮ ದಾದಾಂಡ್? ಆಯ್ತ ಚಿಹ್ನೆ ಅಂತೂ ಸಮಾಪ್ತಿ ಆಪುಜಿ. ರಿಜಿಸ್ಟರ್ ಶುದ್ಧ ಸ್ವಚ್ಛ ಆದುಪ್ಪುಜಿ. ಕೇವಲ ಈ ರೀತಿ ಪದ್ಧತಿಯಾದ್ ಮಲ್ತೊಂಡ ಬಲ್ಲಿ. ಆಂಡ ಸ್ಮೃತಿ ಟುಪಾಡ್ ಯಾನ್ ಸಂಪೂರ್ಣ ಪವಿತ್ರ ಬ್ರಾಹ್ಮಣ ಆದುಲ್ಲೆ. ಅಪವಿತ್ರತೆ ಸಂಕಲ್ಪ ವೃತ್ತಿ ಸ್ಮೃತಿಲ ಟಚ್ ಮಲ್ಪೆರೆಗ್ಲ ಸಾಧ್ಯ ಇಜ್ಜಿ. ಇಂದೆಕಾದ್ ಹೆಜ್ಜೆ ಹೆಜ್ಜೆಡ್ಲ ಎಚ್ಚರಿಕೆಡುಪ್ಪಡು. ಸ್ಲೋಗನ್ ಬಾಬನ ಜೊತೆನ್ ಉಪಯೋಗ ಮಲ್ಪರಂದಿತ್ತಂಡ ಏಪೊಗ್ಲ ಹೃದಯ ವಿದೀರ್ಣರಾಪುಜೆರ್. ಅವ್ಯಕ್ತ ಸೂಚನೆಲು ಅಪವಿತ್ರತೆದ ಬೀಜನು ಸಮಾಪ್ತಿ ಮಲ್ತದ ಸಂಪೂರ್ಣ ಸ್ವಚ್ಛಾಲೆ. ಪವಿತ್ರತೆದ ರಹಸ್ಯನು ಪ್ರಾಕ್ಟಿಕಲ್ಡ್ ಕನಪುನವ ಪಂಡ ಸಂಕಲ್ಪ ರೂಪೊಡ್ಲ ಐನು ವಿಕಾರದ ಮಿತ್ತ್ ವಿಜಯ ಆಪುನವು. ವ್ಯರ್ಥ ಸಂಕಲ್ಪ ಕೋಪೊನು ಕನಪುಂಡು. ಕಾಮ ಪಂಡ ಒವ್ವೆ ಆತ್ಮನ ಪ್ರತಿ ಒಂಜಿ ವೇಳೆ ವ್ಯರ್ಥ ದೃಷ್ಟಿ ಪೋಪುಂಡು ಪಂಡ ಆ ಸಮಯ ಪವಿತ್ರ ಪಂದ್ ಪನೊಡಾಪುಜಿ. ಈ ವ್ಯರ್ಥ ಸಂಕಲ್ಪನು ಭಾವನ ಪ್ರೀತಿಡ್ ತ್ಯಾಗ ಮಲ್ತ್ ಬುಡ್ಲೆ. ಚ ಓಂ ಶಾಂತಿ.